ಹಾಯ್ ಮಾತೆರೆಗ್ಲ, welcome welcome the channel. ಇನಿ ಸಜ್ಜಿಗೆ ವಡೆ ಮಲ್ಪುವ ಮಲ್ಪುಗ ಪಂದ್ ರೆಡಿ ಮಲ್ತೊಂದುಲ್ಲೆ. ನೆಕ್ ಈತ್ ಬಾಂಬೆ ರವೆ ಗೆತ್ತೊಂದುಲ್ಲೆ, ಈತ್ ಈತ್ ಗೆತ್ತೊಂದೆ, ಈತ್ ದೆತ್ತೊಂದೆ. ಬೊಕ್ಕ ಗೋಂಡ್ ತಾರೈ, ಬೇವ್ರೆದ ಪೀಸಸ್, ಕೊತ್ತಂಬರಿ ಸೊಪ್ಪು, ಬೊಕ್ಕ ನೀರುಳ್ಳಿ ತುಲೆ ನೆಟ್ ಒಂಜಿ ನೀರುಳ್ಳಿಗೆ ತೊಂದೆ, ಬೊಕ್ಕ ಕಾಯಿ ಮುಂಚಿಗೆ ತೊಂದೆ, ಬೊಕ್ಕ ಯಾನ್ ಒಂತೆ ಜೀರಿಗೆ ಪಾಡುವೆ. ಯಾನ್ ತೋಜಾವೆ ಮಲ್ಪುನಗ. ಇತ್ತೆ ಫಸ್ಟ್ಗ್ ಪ್ಲೇಟ್ಗ್ ಸಜ್ಜಿಗೆನ್ ಪೂರ ಪಾಡೊನು. ಯಾನ್ ಸಜ್ಜಿಗೆನ್ ಪಾಡೊಂದು ನೆಕ್ ಯಾನ್ ಒಂಜಿ ಸ್ಪೂನ್ ದಾತ್ ನೆಯ್ನ್ ತುಪ್ಪ ತುಪ್ಪ ಪಾಡೊಂದು ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ತೊನ್ವೆ ಇಂದೆನ್. ಉಂದೆನ್ ಲಾಯ್ಕ್ ಮಲ್ತುದು ಪೂರೆಕ್ಲ ತಾಗುಲೆಕ ತುಪ್ಪನ ಮಿಕ್ಸ್ ಮಲ್ತೊನೊಡು. ಅದಾಗ ಕಾಯಿನಾಗ ತಿನ್ನಾಗ ಲಾಯ್ಕ್ ಫ್ಲೇವರ್ ಬರ್ಪುಂಡು. ಉಂದೆನ್ ಲಾಯ್ಕ್ ಮಲ್ತುದು ಯಾನ್ ಮಿಕ್ಸ್ ಮಲ್ತೊನ್ವೆ ಇಂಚನೆ. ತುಲೆ ಇಂಚ ಪೂರೆಕ್ಲ ರೆಂಕೊಡುಂದು. ಯಾನ್ ಪ್ಲೇಟ್ ಗೆತ್ತೊಂದೆ ಯಾನ್ ಪಂಡ ಇಂಚ ಮಿಕ್ಸ್ ಮಲ್ಪರೆ ಲಾಯ್ಕ್ ಆಪುಂಡು ಪಂದ ಪ್ಲೇಟ್ ಗೆತ್ತೊಂದೆ. ನೆಕ್ ಯಾನ್ ಬೇವು ಸೊಪ್ಪು ಗೆತ್ತೊಂದೆ. ಐಡ್ದೊಕ್ಕ ಫುಲ್ಲು ನೀರುಳ್ಳಿ ಪಾಡೊನ್ವೆ, ಫುಲ್ಲು ನೀರುಳ್ಳಿ ಪಾಡೊನ್ವೆ, ಬೊಕ್ಕ ಕಾಯಿ ಮುಂಚಿ ಪಾಡೊನ್ವೆ, ಕೊತ್ತಂಬರಿ ಸೊಪ್ಪು ಪಾಡೊನ್ವೆ, ಬೊಕ್ಕ ಗೋಂಟು ತಾರಾಯಿ ರೆಡಿ ಮಲ್ದಿತ್ತಿನ ಪಾಡೊನ್ವೆ. ನೆಕ್ ಒಂದು ಪಾಡ್ದು ಅವೇಡ್ದು ಬೊಕ್ಕ ಒಂಚೂರು ಜೀರಿಗೆ ದೆತ್ತೊನ್ವೆ. ತುಲೆ ಈತ್ ಜೀರಿಗೆ ಪಾಡುವೆ ನೆಕ್. ಬೊಕ್ಕ ಟೇಸ್ಟ್ಗ್ ಬೋಡ್ತಿನಾತ್ ಉಪ್ಪು ಗೆತ್ತೊನ್ವೆ. ಉಪ್ಪು ಏತ್ ಟೇಸ್ಟ್ಗ್ ಬೋಡು ಆತ್ ಉಪ್ಪು ಪಾಡೊನೊಡು. ಬೊಕ್ಕ ನೆಕ್ ಸಕ್ಕರೆ ಪೂರ ಒರಾನೆ ಪಾಡ್ದು ಮಿಕ್ಸ್ ಮಲ್ಪು ಮಲ್ತುಂಡ ಲಾಯ್ಕ್ ಮಿಕ್ಸ್ ಆಪುಂಡು. ಐಕೆ ಪೂರ ಒರಾನೆ ಪಾಡುವೆ. ನೆಕ್ ತೀಪೆ ಬೋಡು ಜಾಸ್ತಿ ತೀಪೆ ಪಾಡ್ಂಡಾಂಡ್ ಬೊರ್ಚಿಡ ಒಂದು ಏತ್ ಬೋಡಾತ್ ನಿಕ್ಲೆಗ್ ಏತ್ ಬೋಡಾತ್ ಪಾಡೊನೊಡು. ನಿಕುಲು ಪಂಡ ತೀಪೆ ಒಂತೆ ಜಾಸ್ತಿ ತಿನ್ಪಿನಕುಲು ಅಂಚ ಅದು ತೀಪೆ ಪಾಡುವೆ. ಉಂದೆನ್ ಲಾಯ್ಕ್ ಮಲ್ತುದು ಮಿಕ್ಸ್ ಮಲ್ತೊಂದು ನೆಕ್ ಇತ್ತೆ ಮೇನ್ ಆದ್ ನೆಕ್ ಸೋಡಾ ಪುಡಿ ಪಾಡೊಡೆ. ಉಲ್ಲೆ ಯಾನ್ ಈತ್ ಸೋಡಾ ಪುಡಿ ಪಾಡೊಂದುಲ್ಲೆ. ನೆಕ್ ಸೋಡಾ ಪುಡಿ ಪಾಂಡನೆ ಲಾಯ್ಕ್ ಆಪಿನಿ, ಇಜ್ಜಿಂಡ ಅವು ಮಸ್ತ್ ಗಟ್ಟಿ ಆಪುಂಡು. ಸೋಡಾ ಪುಡಿ ಪಾಡೊಂದುಲ್ಲೆ. ಲಾಯ್ಕ್ ಮಲ್ತುದು ಮಿಕ್ಸ್ ಮಲ್ತೊನ್ವೆ. ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ತುದು ಬೊಕ್ಕ ಯಾನ್ ಚೂರು ನೀರು ಪಾಡ್ಂಡಾಂಡ್. ಮೊಸರು ಇತ್ತಿನಕುಲು ಕೊಜಪು ಇತ್ತಿನಕುಲು ಕೊಜಪು ಪಾಡೊನೊಡು. ಎಂಡ ಇತ್ತುಜಿ ಅಂಚ ಯಾನ್ ಒಂತೆ ನೀರೇ ಪಾಡೊನ್ವೆ. ಜಸ್ಟ್ ಒಂಚೂರು ನೀರು ಪಾಡ್ಂಡಾಂಡ್. ಜಾಸ್ತಿ ಪಾಡೊಚಿ ಅವು ಇತ್ತೆ ಬೊಕ್ಕ ಬೊದುಲ್ದು ಕುಡಲ ತೆಲ್ಪಾಪುಂಡು. ಐಕೋಸ್ಕರ ಏತ್ ಬೋಡು ಏತ್ ಬೋಡತ್ತು ಚೂರು ಇಂಚ ಪೊಡಿ ಪೊಡಿ ಇತ್ತಿನಾತ್ ನೀರು ಒಂಚೂರು ಪಾಡ್ಂಡಾಂಡ್. ಒಂಜಿ 4-5 ಟೇಬಲ್ ಸ್ಪೂನ್ ದಾತ್ ಪಾಡ್ಂಡಾಂಡ್. ತುಲೆ ಒಂದಿತ್ತೆ ತುಲೆ ಈತ್ ಗಟ್ಟಿ ಬತ್ತುನುಂದು ಈತೆ ನೀರು ಯಾವು. ನೆನ್ ಲಾಯ್ಕ್ ಮಲ್ತುದು ಮಿಕ್ಸ್ ಮಲ್ಪೊಡು. ಪಂಡ ಐಟ್ ಉಪ್ಪು ಸಕ್ಕರೆ ಸೋಡಾ ಪುಡಿ ಪೂರ ಉಪ್ಪುಂಡು ಅಂಚದ ಫುಲ್ ಕರಗೋಡು ಬಂದು ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ತೊಂದು. ಈತ್ ಗಟ್ಟಿ ಇಪ್ಪೊಡು. ಇಂಚ ಉಂಡೆ ಮಲ್ಪುನಗ ಇಂಚ ಉಂಡೆ ಬರೊಡು. ಮಸ್ತ್ ನೀರಾರೆ ಬಲ್ಲಿ ಅವು ಆಪುಜವು ಒಂದು ವಡೆ ಮಲ್ಪರೆ. ಅಂಚ ಇಂಚ ಉಂಡೆ ಮಲ್ದಿಂಡ ಬೊಕ್ಕ ಬೊದುಲ್ದು ಕುಡಲ ಸ್ಮೂತ್ ಆಪುಂಡು. ಐಕೋಸ್ಕರ ಈತ್ ಗಟ್ಟಿ ಬೋಡು. ಈತ್ ಇಂಚ ದೆಪ್ಪುನಗ ಒಂಚೂರು ಫೋರ್ಸ್ ಬರೋಡು. ಯಾನಿತ್ತೆ ಉಂದೆನು ಲಾಯ್ಕ್ ಮಲ್ತದು ಲಾಟದು ಒಂದು ಲಾಟದತ್ತು ಒಂದು ಕಲತದು ಉಂಡೆ ಮಲ್ತದು ಈ ಪ್ಯಾನ್. ಈತ ಅವಡು ಇಂಚ ಅವಡು ಇಂಚ ಅಂಡ ಲಾಯ್ಕ್ ಒಂದು ತುಲೆ ಇಂಚ ಗಟ್ಟಿ ಡೆಪ್ಪೋಡು. ಬೊಕ್ಕ ಅವು ಸಜ್ಜಿಗೆ ಬೊದಲ್ದ ಸ್ಮೂತ್ ಆಪುಂಡು. ಒಂದೇನೆ ಅನಿತ್ತೆ ಒಂಜಿ 5 ನಿಮಿಷ ಇಂಚನೆ ಬೊದಲ್ರದಿತ್ತೆ ಒಂದೇನು ಪಾಡ್ದು ಒಂದಿತ್ತೆ ಉಪ್ಪಾಡು ಸೈಡ್ ಒಂದು ಏನಿತ್ತೆ 5 ನಿಮಿಷ ಆತು. ಯಾನೊಂದು 10 ನಿಮಿಷ ಬಿಡ್ತೆ ತುಲೆ ಒಂದು ದುಂ ಎಕ್ಕಡಿರ್ದು ಒಂತೆ ಸ್ಮೂತೆ ಆತುಂಡು. ಒಂದೇನು ಯಾನು ಇತ್ತೆ ಕುಡ ಲಾಯ್ಕ್ ಮಲ್ತದು ಫುಲ್ ಮಿಕ್ಸ್ ಮಲ್ತೊನ್ವೆ ಪಂಡ ಇಟ್ಟು ಯಾನು 10 ನಿಮಿಷ ದೀತಿನ ಇರ್ದಾರ ಸಕ್ಕರೆ ಪೂರ ಕರಗದು ಇಪ್ಪುಂಡು. ಯಾನ್ ಖಾಲಿ ಆ ಕಡೆ ಜಸ್ಟ್ ಪಾಡ್ದು ಇಂಚ ದೀತಿನ ಮಾತ್ರ ಬೊದ್ಲಾರೆಗ್. ಇತ್ತೆ ಸಕ್ಕರೆ ಎಲ್ಲ ಐತೊಟ್ಟಿಗೆ ನೀರಾದ್ ಇಪ್ಪುಂಡು. ಐಕ್ ಯಾನ್ ಇತ್ತೆ ಫುಲ್ ಯಾನ್ ಇತ್ತೆ ಲಾಯ್ಕ್ ಮಲ್ತದು ಯಾನ್ ಮಿಕ್ಸ್ ಮಲ್ತೊನ್ವೆ. ಯಾನ್ ಮಿಕ್ಸ್ ಮಲ್ತೊಂದು ಫುಲ್ ಇತ್ತೆ ಒಂದೇನಿತ್ತೆ ಯಾನ್ ಉಂಡೆ ಮಲ್ತ್ ದೀವೊನ್ವೆ. ಪಂಡ ನೆತ್ತ ಉಂಡೆ ಶೇಪ್ ಅರ್ಪುಜಿ, ನೀರುಳ್ಳಿ ಪೂರ ಇತ್ತಿನ ಹತ್ರ ಶೇಪ್ ಅರ್ಪುಜಿ. ಅಂಚಾದ್ ಉಂಡೆ ಯಾನ್ ನೆತ್ತ ಶೇಪ್ ಬೋಡೊಂದುಲ ಇಜ್ಜಿ. ಒಂದು ಪಂಡ ನಮ ಖಾಲಿ ಜಸ್ಟ್ ಒಂದು ವಡೆ ಮಲ್ಪರೆಗ್ ಮಾತ್ರ ಅಂಚಾದ್ ಐಕ್ ಶೇಪ್ ಬೋಡೊಂದುಲ ಇಜ್ಜಿ. ಒಂದೇನು ಯಾನ್ ಇತ್ತೆ ಫುಲ್ ಪೂರ ಲಾಯ್ಕ್ ಮಲ್ತದು ಉಂಡೆ ಮಲ್ತ್ ದೀವೊನ್ವೆ. ಉಂಡೆ ಮಲ್ತ್ ದೀವೊಂದು ಬೊಕ್ಕ ಯಾನ್ ಎಣ್ಣೆ ಒಂಜಿ ಸೈಡ್ ಬೆಚ್ಚ ಮಲ್ಪರೆ ದೀತೆ ಯಾನ್. ಉಂಡೆ ಮಲ್ತ್ ದೀವೊನೆರ್ದ್ ಈಸಿ ಆಪುಂಡು. ಐಕೋಸ್ಕರ ಯಾನ್ ಪೂರ ಇತ್ತೆ ಯಾನ್ ಉಂಡೆ ಮಲ್ತ್ ದೀವೊಂದು ರೆಡಿ ಮಲ್ತ್ ದೀವೊನ್ವೆ ಯಾನ್ ಪೂರ. ಫುಲ್ ರೆಡಿ ಮಲ್ದೀತೆ ಯಾನ್. ಇತ್ತೆ ಒಂಜಿ ಬನಲೆಡ್ ಯಾನ್ ಫ್ರೈ ಮಲ್ಪರೆ ಎಣ್ಣೆ ಪೂರ ರೆಡಿ ಮಲ್ತ್ ದೀವೊಂದೆ ಯಾನ್. ಇತ್ತೆ ಒಂಚೂರು ಯಾನ್ ಪಾಡ್ ತೂಪೆ ಕಾಯ್ದುಂಡ ಇಜ್ಜ ಬಂದು. ತುಲೆ ಎಣ್ಣೆ ಕಾಯ್ದುಂಡು. ನನ ಯಾನ್ ವಡೆ ಮಲ್ತದು ಪಾಡ್ವೆ ನೆಕ್ ಎಣ್ಣೆಗ್. ಕೈಕ್ ಜಸ್ಟ್ ಒಂಚೂರು ಎಣ್ಣೆ ತಾಗೊಂದು ಇಂಚ ಪ್ರೆಸ್ ಮಲ್ತುಂಡಾಂಡ್. ಕೆಲವೆರೆಗ್ ದಪ್ಪ ಇಷ್ಟ ಇಪ್ಪುಜಿ, ಕೆಲವೆರೆಗ್ ತೆಲ್ಪು ಮಲ್ತುದು ಅವು ಕ್ರಿಸ್ಪ್ ಮಸ್ತ್ ಗಟ್ಟಿ ತಿನ್ನೋಡಂದು ಆಸೆ ಇಪ್ಪುಂಡು. ಅಂಚಿನಕುಲು ಅಂಚ ಮಲ್ತುನನ್. ಕೆಲವೆರೆಗ್ ಅವು ದಪ್ಪ ಇತ್ತುದು ತಿನ್ನೋಡಂದು ಆಸೆ ಇಪ್ಪುಂಡು. ಎನ್ನಿಕುಲೆಗ್ ಎಂಚ ಬೋಡು ಅಂಚ ಮಲ್ತುನಾಂಡ್. ಎಂಕ್ ದಪ್ಪಲತ್ತು ತೆಲ್ಪುಲತ್ತು ಮೀಡಿಯಂ ಸೈಜ್ ಯಾನ್ ಪೂರ ಮಲ್ತೊಂದುಲ್ಲೆ ಯಾನ್. ಪೂರ ಒಂಚೂರು ಒಂಜಿ 4-5 ಪ್ರೆಸ್ ಮಲ್ತ್ ದೀವೊನ್ವೆ ಯಾನ್. ಬೊಕ್ಕ ಎಣ್ಣೆಡ್ ಒರನೆ ಯಾನ್ ಬುಡ್ಪೆ ತುಲೆ ಈತು ತೆಲ್ಪು ಮಲ್ತೆ ಯಾನ್. ತುಲೆ ಈತ್ ಎಂಕ್ ಈತ್ ಬೋಡಿತ್ತು ಅಂಚ ಯಾನ್ ಈತ್ ಮಲ್ತೊಂದೆ. ಯಾನ್ ಇತ್ತೆ ಎಣ್ಣೆಡ್ 4-5 ಯಾನ್ ಇತ್ತೆ ಒರನೆ ಪಾಡೊನ್ವೆ. 4-5 ಪತ್ತುಂಡು ನೆಕ್ಕ್. ಉಂದು ಬಾರಿ ಮಸ್ತ್ ಲಾಯ್ಕ್ ಆಪುಂಡು. ಉಂದು ಮಸ್ತ್ ಟೇಸ್ಟ್ ಆಪುಂಡು. ಬಯ್ಯದ ಚಾಕ್ ಪೂರ ಬಾರಿ ಲಾಯ್ಕ್ ಆಪುಂಡು ಉಂದು ತಿನ್ರೆಗ್. ತುಲೆ ಬಾರಿ ಶೋಕಂಡು. ಕೆಂಪು ಕಲರ್ ಬನ್ನಾಗ ಗೆತ್ತುಂಡಾಂಡ್. ಗೋಲ್ಡನ್ ಬ್ರೌನ್ ಬತ್ತುಂಡಾಂಡ್. ಜಾಸ್ತಿ ಪೊರ್ತು ದೀಂಡ ಕಂಚುಡು. ಅಂಚ ಜಾಸ್ತಿ ಪೊರ್ತು ಅವೆನ್ ಬುಡೊಚಿ ಅವೆನ್ ಮಿಕ್ಸ್ ಮಲ್ತೊಂದು ಇಪ್ಪೊಡು. ಇಜ್ಜಿಂಡ ಒಂಜಿ ಸೈಡ್ ಫುಲ್ ಕಂಚು ಪೋಪುಂಡು. ತುಲೆ ಈತ್ ಉಂದು ರೆಡಿ ಆಂಡ್. ಯಾನ್ ಇತ್ತೆ ನನ ಉಂದೆನ್ ಗೆಪ್ಪೆನ್. ತುಲೆ ಗೋಲ್ಡನ್ ಬ್ರೌನ್ ಬತ್ತುಂಡು. ಯಾನ್ ಇತ್ತೆ ಉಂದೆನ್ ಗೆತ್ತುದು ಒಂಜಿ ಸೈಡ್ ಪ್ಲೇಟ್ ಪಾಡೊನ್ವೆ ಯಾನ್ ಉಂದೆನ್. ಏತ್ ಲಾಯ್ಕ್ ಆಂಡ್ ನೆಟ್ ಉಂದು ಕೈಪುನಾಗನೆ ಉಂದು ಫ್ರೈ ಮಲ್ಪುನಾಗನೆ ಎಣ್ಣೆಡ್ ಪಾಡ್ನಾಗನೆ ಮಸ್ತ್ ಪರಿಮಳ ಬರೆ ಸ್ಟಾರ್ಟ್ ಆಪುಂಡು. ಪಂಡ ಐಟ್ ಬೇವ್ರೆ ಸೊಪ್ಪು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪೂರ ಕಾಯಿನಾಗ ಮಸ್ತ್ ಫ್ಲೇವರ್ ಬರೆ ಸ್ಟಾರ್ಟ್ ಆಪುಂಡು. ಇಲ್ಲ್ ಫುಲ್ ಪರಿಮಳ ಬರ್ಪುಂಡು. ಯಾನಿತ್ತೆ ಒರಿದಿನೆನ್ ಫುಲ್ ಯಾನಿತ್ತೆ ಮಲ್ತುದು ಕೈತ್ ದೀವೊನ್ವೆ ಯಾನ್. ಫುಲ್ ರೆಡಿ ಆಂಡ್. ಫುಲ್ ವಡ ಕೈತುದಾಂಡ್. ಇತ್ತೆ ರವೆ ವಡ ರೆಡಿ ಆತುಂಡು. ತೂಲೆ ಏತ್ ಲಾಯ್ಕ್ ಆತುಂಡು. ಫುಲ್ ಗಟ್ಟಿ ಆದ್ ಬಾರಿ ಶೋಕು ಆತುಂಡು. ಬಯ್ಯದ ಚಾಕುಂದು ಪಂತಿನ ತಿಂಡಿ. ತೂಲೆ ಫುಲ್ ರೆಡಿ ಆತುಂಡು. ಈ ವಿಡಿಯೋ ಲೈಕ್ ಆಂಡ ನೆನ್ವೆ ಪ್ಲೀಸ್ ಲೈಕ್ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಚಾನೆಲ್ ಗ್ ಸಪೋರ್ಟ್ ಮಲ್ಪುಲೆ. ಮಾತೆರೆಗ್ಲ ಬಾಯ್ ಮಾತೆರೆಗ್ಲ.